ಹಾಯ್ ಫ್ರೆಂಡ್ಸ್, ಇನ್ನಿತ ರೆಸಿಪಿ ಬಟಾಟೆ ಬಟಾಣಿ ಬೊಕ್ಕ ಕಾಲಿಫ್ಲವರ್ದ ಗಸಿ ಅವಳೆ ನಾನು ತಾರೈ ಪಾಡಂದೆ ಮಲ್ತೊಂದುಲ್ಲೆ ಮಸ್ತ್ ಬೇಗ ಆಪುನ ರೆಸಿಪಿ ಉಂದು ದೋಸೆಗ್ ಇಜಿಂಡ ಚಪಾತಿಗ್ ಪೂರ ಬಾರಿ ಲಾಯ್ಕ್ ಆಪುಂಡು. ಮೂಲಿ ಅನೊಂದು ರವಾ ದೋಸೆ ಮಲ್ದಿತ್ತೆ ಸಜ್ಜಿಗೆದ ರೊಟ್ಟಿ ಲೆಕ್ಕ ಐಕ್ ಲಾಯ್ಕ್ ಆದಿತ್ತುಂಡು ಬಲೆ ಎಂಚ ಮಲ್ಪುನೊಂದು ತೂಕ. ಮೂಲು 2 ಚಮಚ ಎಣ್ಣೆ ಪಾಡೋಡು, ಐಕ್ 1 ಚಮಚ ಜೀರಿಗೆ, ಒಂದು ಕಾಯಿನಾಗ 2 ನೀರುಳ್ಳಿ ಕೊಚ್ಚಿದ ಪಾಡೋಡು ಸಣ್ಣ ಕೊಚ್ಚಿದ. ಇದೊಂದು ಹದ ಕಂದು ಬಣ್ಣ ಬಣ್ಣ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಗ ಅಲ್ಲಿ ಈತ್ ಇತನೆಕ್ ಒಂಚೂರು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ 1 ಚಮಚದಾತು. ಇಕ್ಲಡೆ ಇಚ್ಚಿಡ ಸ್ಕಿಪ್ ಮಲ್ಪೊಲಿ ಬೋಡಣ್ಣ ಮಾತ್ರ ಪಾಡೊಲಿ. ಒಂದೈತೆ 2 ನಿಮಿಷ ನಮ್ಮ ಫ್ರೈ ಮಲ್ಪುಗ. ಇತನೆಕ್ ಯಾನ್ 2 ಬಟಾಟೆ ಪಾಡ್ದೆ ಬೊಕ್ಕ ಕಾಲಿಫ್ಲವರ್ ಪಂಡ 100 ಗ್ರಾಮ್ ದಾತು ಕಾಲಿಫ್ಲವರ್ ಪಾಡಿಯೆ ಬೊಕ್ಕ 1 ಕಪ್ ದಾತು ಬಟಾಣಿ ಯಾನ್ ಫ್ರೋಝನ್ ಬಟಾಣಿ ಪಾಡ್ದನು. ನಿಕ್ಕಲ್ ಬೋಡಂಡ ಬೊದ್ದಲ್ ಪಾದಲ ಪಾಡೋಲಿ. ಬೊದ್ದಲ್ ಪಾದನ ಒಂತೆ ಬೇಯರೆ ಪೊರ್ತಾಪುಂಡು, ಒಂದು ಫ್ರೋಝನ್ ಹಣ್ಣ ಬೇಗ ಬೇಯ್ಪುಂಡು. ಇದು ಜಸ್ಟ್ ಮಿಕ್ಸ್ ಮಲ್ಪುಗ ನೆಕ್ಕಿತ್ತು 1 ಚಮಚದಾತು ಮುಂಚಿದ ಪೊಡಿ ಬೊಕ್ಕ 1 ಕಿನ್ನೆ ಚಮಚೋಡು ಕೊತ್ತಂಬರಿದ ಪೊಡಿ, ಅರ್ಧ ಚಮಚ ಮಂಜುಲ್ದ ಪೊಡಿ ಬೊಕ್ಕ ಮುಲಿಯಾನು ಪಾವ್ ಭಾಜಿ ಮಸಾಲ ಪಾಡ್ದೆ. ನಿಕ್ಲಿಡ ಇಜ್ಜಿಡ ನಿಕ್ಕಲು ಸಾಂಬಾರ್ ಮಸಾಲ ಪಾಡೋಲಿ, ಇಜಿಂದ ಗರಂ ಮಸಾಲ ಪಾಡೋಲಿ. ಪಾವ್ ಭಾಜಿ ಮಸಾಲ ಪಂಡ ಲಾಯ್ಕ್ ಟೇಸ್ಟ್ ಬರ್ಪುಂಡು. 1 ಕಪ್ ದಾತು ನೀರು ಪಾಡ್ಗ ಮುಲು, ಉಪ್ಪು ರುಚಿಗೆ ಬೋಡಾಪುನಾತು ಒಂದನತೆ ಲಾಯ್ಕಡ್ ಮಿಕ್ಸ್ ಮಲ್ಪುಗ. ನೀರು ಬೋಡಂಡ ಯಾನ ಒಂತೆ ತಡದಂತೆ ಹೆಚ್ಚ ನೀರು ಪಾಡಿಯ ಬೊಕ್ಕ ಕುಡೋರ ತೂಲೆ ನಿಕ್ಲಿಗೆ ಏತು ನೀರು ಬೋಡಾತು ಪಾಡೋಲಿ. 15 ನಿಮಿಷ ನಮ್ಮ ಬೇಯ್ಪಗ ತೂಲೆ 15 ನಿಮಿಷ ಆಂಡು ಇತ್ತ ಒಂದು ಲಾಯ್ಕಡ್ ಬೇಯ್ದುಂಡು ಒಂದು ನನಲ ಗಟ್ಟಿ ಆಪುಡು ಚಪ್ಪೆ ಅನಗ ಲಾಯ್ಕ್ ಗಸಿ ಗಸಿ ತಲೆಕ್ಕ ಆಪುಂಡು. ಫ್ರೆಂಡ್ಸ್ ಮಲ್ತು ತುಲೆ ಬಾರಿ ಶೊಕ್ಕದ ಒಂಜಿ ರೆಸಿಪಿ, ಸುಲಭದ ರೆಸಿಪಿ. ಚೂರು ಕೊತ್ತಂಬರಿ ಸೊಪ್ಪುಡು ಮೂಲಿಯಾನು ಗಾರ್ನಿಷ್ ಮಲ್ತೊಂದುಲ್ಲೆ. ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂದ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.